ಎಂಚಾಂಡ್ ಮೇಡಮ್ ಪಿಕ್ಚರ್ ಪಿಕ್ಚರ್ ಖುಷಿ ಅನ್ತದೆ ಹೇಳ್ತಾರೆ ತೇಲ್ತೆ ಕಮ್ಮಿ ಪಾತಿರ್ನೆ ಕಮ್ಮಿ ಆರು ಬಾತೇನು ಕಮ್ಮಿ ಜೋಕ್ಲಿಗೆ ಖುಷಿ ಎಂಕ್ಲೆ ಮಸ್ತ್ ಖುಷಿ ಅಂತ ತಿಳ್ತು ವಾಯ್ಸ್ పోతుండు ಎನ್ನ ತಿಗಲೆ ಬೊಟ್ಟದು ಪನ್ಪ್ಯಾನೆ ಈ ಮೂವಿ ಸಕ್ಸಸ್ಫುಲ್. ಎಸ್ ನಮ್ಮೊಟ್ಟಿಗೆ ತುಳುನಾಡ ಮಾಣಿಕ್ಯ ಅರವಿಂದ್ ಬೋಳರ್ ಸರ್ ಸರ್ ಸುರುಕಾದ ನಮಸ್ತೆ. ನಮಸ್ತೆ ನಮಸ್ತೆ. ಇನಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಇರ್ನ ಫ್ಯಾಮಿಲಿದೊಟ್ಟಿಗೆ ಬತ್ತು ತುಯ್ಯರು ಎಂಚ ಎನಿಸುಂಡು ಸಿನಿಮಾ ಎಂಚ ಉಂಡು ಇರ್ನ ಅಭಿಪ್ರಾಯ ಮೂವಿದ ಬಗ್ಗೆ ದಾಳ ಪನಿಯರಿದ್ದೆ ಬಂಡ ಸಕ್ಸಸ್ಫುಲ್ ಮೂವಿಯಿಂದ ಬಂಡ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಾಯಕಂದ ಯಾನ್ ಮಾತ್ರ ತೈಟ್ ಮಲ್ತಿನ ಪ್ರತಿ ಒಂದು ಆರ್ಟಿಸ್ಟ್ನಕ್ಲ ಅಕ್ಕಲ ಪಾತ್ರನು ಸೂಪರ್ ಆದ ಮಲ್ದೇರು ದಾಯಕಂದ ಜನಕ್ಕುಲೇನ ಅಕ್ಕಲ ಎಂಟ್ರಿ ಆವಾಡು ಅತ್ತಂದಾಂಡ ಪ್ರತಿ ಒಂದು ಆಡಿಯನ್ಸ್ಲ ಪ್ರತಿ ಒಂದು ಆರ್ಟಿಸ್ಟ್ನಕ್ಲು ಬಂದಾಗ ಅಕ್ಲೆ ಕೊರ್ಪಿನ ರಿಯಾಕ್ಷನ್ ಸೂಪರ್ ಸೂಪರ್ ಅಂಚ ಯಾನ್ನ ಫ್ಯಾನ್ಸ್ನಕ್ಲಿ ಯಾನ್ ಪನ್ಪುಲಿ ಏರ್ಲ ಈ ಮೂವಿ ಒಂಜಿ ಮಿಸ್ ಮಲ್ಪೊಚ್ಚಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಮೂವಿನ ತೂಪುನೇಕ್ ದಾಳ ಬೇಜಾರಿಜ್ಜಿದೆ ಪಂಡ ಐಟ್ ಅಂಚಾತನ ಇಂಚಾತ್ರ ಪ್ರತಿ ಒಂಜಿ ಮೂವಿಡ್ ಉಪ್ಪುಂಡು ಅಂಡ ಈ ಮೂವಿಡ್ ಅವು ಮಾತ ಮೈನಸ್ ಆದ ಸೂಪರ್ ಆದ ಮೂಡ್ದು ಬೈತನು ಪ್ರತಿ ಒಂಜಿ ಸೀನ್ಸ್ ಆವಡ್ ಅತ್ತಂದಾಂಡ ಸಾಂಗ್ ಆವಡ್ ಫೈಟ್ ಅಂತೂ ಸೂಪರ್ ಯಾನ್ ಇದ್ದಿಂದ ಫೈಟ್ ಮಾತ ಉಪ್ಪುಂಡಿ ಭಾರಿ ಕಮ್ಮಿ ಯಾನು ಒಳ್ಳೆ ಕಾಮಿಡಿ ಫೈಟ್ ಉಪ್ಪು ತಂದ ಇಂಚಿನ ಈ ಫೈಟ್ ತೂನಾಗ ನಿಂಗೆ ಭಾರಿ ಖುಷಿ ಆನ್ ವಿನೀತ್ ಆವಡ್ ರಾಹುಲ್ ಅಕಲ ಫುಲ್ ಗ್ರೂಪು ಫೈಟ್ ಸೂಪರ್ ಮಲ್ದೆ ಸೂಪರ್ ಪಂಡ ಸೂಪರ್ ಹೆಂಗೆ ಖುಷಿ ಆತನು ದೇ ಪಂಡ ಹೆಂಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಂದು ಯಾನು ಬೊಕ್ಕರಿಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಕೊರಿಯರ್ ಆಪುಜಿ ಈ ಮೂವಿ ಹೆಂಗೆ ಸೂಪರ್ ಏನಂತ ಬೇತೆ ಮೂವಿಡ್ ಪಾತ್ರ ಮಲ್ದೆ ಆ ಪಾತ್ರ ಜೀವ ಕೊರತೆ ಅವು ಬೇತೆ ವಿಷಯ ಆ್ಯಂಡ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಅಂತೂ ಸೂಪರ್ ಮೂವಿ ಪ್ರತಿ ಒರಿಯಲ ಥಿಯೇಟ್ರ್ ಬತ್ತು ತುಲೆ ನಮ್ಮ ಕೆಲವರೆಗುಂಡು ಸಿಂಗಲ್ ಥಿಯೇಟ್ರ್ ಇಜ್ಜಿ ಪತ್ತು ಅಂಡ ಇತ್ತೆಂಗೆ ತೋಜನ್ ರೂಪವಾಣಿ ಭಾರಿ ಪೊರ್ಲು ಮಲ್ತೆ ಥಿಯೇಟ್ರ್ ದುಮ್ಮದ ಲೆಕ್ಕ ಇಜ್ಜಿತ್ತೆ ಅಂಚೆ ಅದು ರೂಪವಾಣಿ ಇಲ್ಲ ಮೂವಿ ತೂಪನೇಕ ದಾಳ ಬೇಜಾರಿಜ್ಜಂದೆ ನಂಗೆ ತೂವಲಿ ಮಾಲ್ಗೆ ಕೆಲವರಿಗೆ ಸಾಧಾರಣವಂತ ಬಂಗದಕ್ಲಿಗೆ ಮಾಲ್ಗೆ ಎಂಚ ಬರ್ಪುಣಿ ಅವು ಮತ್ತು ಒಂಚೂರು ಇಂದುಪ್ಪುಂಡು ಆಂಡ ರೂಪವಾಣಿ ಥಿಯೇಟ್ರ್ ಕಾಣಲ ಪೋದು ಈ ಮೂವಿ ಮಿಸ್ ಮಲ್ಪಂದ ತೂಲೆ ಯಾಕೆಂದ್ರೆ ಪ್ರತಿ ಒಂಜಿ ಅಕಲ್ನ ಗೆಟಪುಡು ಬರ್ಪುನಂಚಿನ ಕೆಲವು ರೋಲುಂಡು ನಂಗೆ ನಮ್ಮ ಅಪ್ಪಗ ಮಲ್ತದಪ್ಪ ನೆಟ್ಟು ಬಂದಾಗ ನಂಗೆ ತೆಲಿಕೆ ಬರ್ಪು ನಮ್ಮ ಆರ್ಟಿಸ್ಟ್ ಆದ ನಂಗೆ ತೆಲಿಕೆ ಬರ್ಪು ನಿಜವಾದ ಭಾರಿ ಕಮ್ಮಿ ಅಂಡ ಒಂದು ಮೂವಿ ಎಡ್ಡೆ ಇತ್ತಿನೇಟೆ ಎನ್ನ ತಿಗಲೆ ಬೊಟ್ಟದು ಪನ್ಪ್ಯಾನೆ ಈ ಮೂವಿ ಸಕ್ಸಸ್ಫುಲ್. ಈ ಸಿನಿಮಾದ ಟೈಟಲ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಇರೇಗ ಒಂಜಿ ಸಲಕ್ಕೆ ನೆನಪನ್ನು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಇರ್ನ ಲೈಫ್ ಎಂಚ ಬದಲಾವಣೆ ಐಟ್ ಬಂಗ ಅವೇ ನೆನಪಂತೊಂಡರ ಪಿಕ್ಚರ್ ತೂನಾಗ ಈ ಮೂವಿ ನಿಜವಾದ ನೆನಪು ಕನಪುರ್ದು ಯಾಕಂದ್ರೆ ನಮ್ಮ ಮಿಡಲ್ ಕ್ಲಾಸ್ ತಕಲ್ಲ ಐಡ್ದೆಲ್ಲ ಡೌನ್ ಇತ್ತಿನಾಕಲ್ ಮಿಡಲ್ ಕ್ಲಾಸ್ ಪಂಡ ಸಾಧಾರಣ ಐಡ್ದವಕ್ಕ ಹೈ ಕ್ಲಾಸ್ ಉಪ್ಪುಂಡು ಅಂಡ್ ಹೈ ಕ್ಲಾಸ್ ತಕಲ್ಲ ತೂಪೇರು ಈ ಮೂವಿನ ಮಿಡಲ್ ಕ್ಲಾಸ್ ತೂಪೇರು ಅಂಡ್ ಐಡ್ ತೀರ್ಥದಾಕಲ ಈ ಮೂವಿ ತೂಡ್ದು ಯಾಕಂದ್ರೆ ಎಂಕ್ಲೆಗೆ ಐಡ್ದು ತೀರ್ಥದಾಕಲ್ ತೂಂಡ ಅಕ್ಲೆ ಮಿಡಲ್ ಕ್ಲಾಸ್ ಬರ್ಕಾಂದಾಪು ಮಿಡಲ್ ಕ್ಲಾಸ್ ತಕಲ್ ತೂಯರ್ನ ಹೈ ಕ್ಲಾಸ್ ಪೋಯಿಂದಾಪು ಐನು నేను ಮೂಜೆಲ್ಲ ಕಲ್ಪೆರೆ ಒಂಜಿ ಎಡ್ಡೆ ನೆಟ್ಟೊಂಜಿ ರೂಪುರೇಖೆಲುಂಡು ಅಂಚಾದ ಈ ಮೂವಿ ಏರ್ಲ ಮಿಸ್ ಮಲ್ಪರ ಬಲ್ಲಿ ಒಂದು ಹೆಂಗೆ ಖುಷಿ ಆದ ಪನ್ಪುನ ಪಾತಿರ್ದ ಯಾಕೆಂದ್ರೆ ಎನ್ನ ಮಿತ್ತ ಕಂಪ್ಲೇಂಟ್ ಒಂದು ಮಾತಿರಲ್ಲ ಅರವಿಂದ್ ಬೋಳರ್ ಆ್ಯಕ್ಟ್ ಮಾತ್ರ ಮಲ್ಪುನಿ ಮೂವಿ ತುಯ್ಯರ ಫೋಪು ಸೇರಿಂದ ಅಂಡ ಯಾನ್ ಈ ಮೂವಿ ತೂವಡುಂದೇ ಭಾರಿ ಖುಷಿಟ್ಟು ಬೈದೆ ಇಜಿಂದ ಕೆಲವು ಮೂವಿಡ್ ಮತ್ತು ನಮ್ಮಕ್ಕೆ ಆಡಿಯನ್ಸ್ನ ಕಮೆಂಟ್ಸ್ ಕೇಂದಾಯ್ಬಕ್ಕ ನಮ್ಮ ಥಿಯೇಟ್ರ್ ಬರ್ಪ ನಿಜವಾದ ಅವು ರಾಂಗ್ ಆಂಡ ಯಾನು ದುಮ್ಮು ಮಲ್ತದೆ ಅಂಚ ಹೆಂಗೆ ಇತ್ತೆ ತೋಜುಂಡು ರುಚಿ ಎಂಕಲ್ನೆಲ್ಲ ತಪ್ಪು ಕೆಲವು ಒಪ್ಪುಂಡು ఆయన మూవీని తూదు నంక కల్పడు ఆయన ఎట్లా ఒప్పుడు అంచాది ఈ మూవీ తూయి పక్క ಗೊತ್ತಾಂಡು ನಮ್ಮ ಪ್ರತಿವರೆಗೆ ನಮ್ಮ ಆ ಮೂವಿದ ಬಗ್ಗೆ ಪನೋಡುಂದಾಂಡ ನಮ್ಮ ಆ ಮೂವಿನ ತೂದುಪ್ಪೋಡು ನಮ್ಮ ಡಬ್ಬಿಂಗ್ ದಪ್ಪ ಒಂಚೂರು ತೂದುಪ್ಪುವ ಪಂಡ ನಮ್ಮ ಸೀನ್ ಬಂದಾಗ ಮಾತ್ರ ನಮ್ಮ ಡಬ್ಬಲ್ಲಿ ತುಪ್ಪುವ ಅವತ್ತಂದು ಬೇತಕ್ಲ ಸೀನೇ ನಮ್ಮ ತೂದೇ ಉಪ್ಪುಜ ಅಂಡ ಥಿಯೇಟ್ರ್ ಬತ್ತಂದು ನಮ್ಮ ಆರ್ಟಿಸ್ಟ್ನಕ್ಲು ಬೇತೆ ಸೀನ್ ಬತ್ತುಪ್ಪೇರು ಐನ್ ತೂನಾಗ ನಂಗೆ ಉಡಲು ದಿಂಜಿದು ಬರ್ಪುಂಚೆ ನಮ್ಮ ಮೂವಿಡ್ ಇತ್ತಲ್ಲ ನಮ್ಮ ನೆಂತಿ ನಮ್ಮ ಮಾತ್ರ ಪ್ರತಿ ಒಂದು ಆರ್ಟಿಸ್ಟ್ನಕ್ಲಿ ನಮ್ಮ ಡೈರೆಕ್ಟ್ರ್ ಅಂಚನೆ ಅಕ್ಲ ಟೀಮ್ ಫುಲ್ ಬೆನ್ಪಾದೇರು ರಾಹುಲ್ ಅಮೀನ್ ಬೇರೆಗಳೊಂಜಿ ಮನಸ್ಸಿಗೆ ಬೇಜಾರು ಕೊರಂದೆ ಬೆನ್ಪಾವನಂಚಿನ ಆ ಮನಸ್ಸು ರಾಹುಲ್ ಅಮೀನ್ ದೊಡ್ಡು ಆರು ಮಲ್ಲ ಡೈರೆಕ್ಟರ್ ಆವಾಡಂದು ಯಾನ್ ದೇವಡ ನಟುವೆ ಆರು ಬಂದ ರೆಡ್ಡೆ ಆದ ಅದು ನಿಕ್ಕೆಂಚಾಂಡಿ ಬೆಚ್ಚಾಂಡ ಪಿಕ್ಚರ್ ಖುಷಿ ಅನ್ತದೆ ತೇಲ್ತೆ ಆರು ಬಾತೇನು ಕಮ್ಮಿ ಖುಷಿ ಎಂಕ್ಲೆ ಮಸ್ತ್ ಖುಷಿ ಅಂತ ತಿಳ್ತು ವಾಯ್ಸ್ పోతుండు ವಾಯ್ಸ್ ಆ ಕೂಡ ಫ್ರೆಂಡ್ಸ್ ನಟ್ಟು ಬರ್ಕ ಮಾತೇನಲ್ಲ ಪೊರ್ಲಾತನ
ಶೋಕ್ ಆರ್ನ ಡೈಲಾಗ್ ಶೋಕೊಂಡು ಅರ್ನ ಅಬ್ಬಸ್ತಾ ಡೈಲಾಗ್ ಶೋಕ್ ಆತಂಡು ಅವನು ಕೂಡ ಓಕೆ ಥ್ಯಾಂಕ್ ಯು ಮಾತೆರಗಲ ಥ್ಯಾಂಕ್ ಯು ಮಾತೆರಲ ಈ ಮೂವಿ ತೂವಡು ಫ್ಯಾಮಿಲಿ ಪ್ಯಾಕ್